ಪ್ರಜ್ವಲ್ ಫಿಲಮ್ಸ್ ನಿರ್ಮಾಣದ ಕೀರ್ತನ್ ಭಂಡಾರಿ ರಚಿಸಾದ ನಿರ್ದೇಶನ ಮಲ್ಪುನ ಗಜಾನನ ಕ್ರಿಕೆಟರ್ಸ್ ಜಂತೊಟ್ಟು ತುಳು ಚಿತ್ರದ ಶೀರ್ಷಿಕೆ ಅನಾವರಣ ಸೋಮವಾರ ನಡೆದದು. ಗಜಾನನ ಕ್ರಿಕೆಟರ್ಸ್ ಬಂಪುನಂಚಿನ ಪೊರ್ಲುದ ಚಲನಚಿತ್ರ ನಿಖಲ ದುಂಬತಾನನ ಕೆಲವೇ ದಿನಟ್ಟು ದುಂಬು ಬರ್ರೆ ಉಂಡು ಸೂರಜೋಳ ನಂಚಿನ ಕೈದಾಟಿ ಬರಡು ಗಜಾನನ ಕ್ರಿಕೆಟರ್ಸ್ ಈ ಒಂಜಿ ಚಲನಚಿತ್ರದ ತಂಡದಾಕ್ಲೆಗ್ ಈ ಒಂಜಿ ಸಿನಿಮಾ ತಂಡಡಿ ಏರು ಮಾತ ಪಿರಾರ್ದು ಬೆನ್ನೊಂದುಲೆರಾಕ್ಲೆಗ್ ಮಾತ್ರೆಗ್ಲ ಒಂಜಿ ಭಗವಂತ ಆಶೀರ್ವಾದ ಕೊರ್ದಿ ಒಂಜಿ ಸಿನಿಮಾನ್ ಕಂಪ್ಲೀಟ್ ಸಕ್ಸಸ್ ಮಲ್ಪಡ ಬಂದು ನಮ್ಮ ಮಾತೆರ್ಲ ನಟ್ಟೋನುಗ ಅಂಡರ್ ಆರ್ಮ್ ಕ್ರಿಕೆಟ್ ಜಗತ್ತಿನ ತೋಜಾವನ ಪ್ರಯತ್ನ ಈ ಚಿತ್ರತಂಡ ಮಲ್ತೊಂದಿದ್ದದು. ಚಿತ್ರ ಹಾಸ್ಯಮಯ ಕಥಾ ಹಂದರನ್ನು ಪಡಿತಂದು. ಚಿತ್ರೀಕರಣ ಮೇ 14 ಕುಡ್ಲೊಡೊರ್ಮೆ ನಡಪೆರೆ ಇದ್ದದು. ಬೇಗೊಡೆ ಚಿತ್ರಮಂದಿರಗ ಬರ್ಕೊಂಡು ಪಂಡದು ಹಿರಿಯ ನಟೆ ಭೋಜರಾಜ್ ವಾಮಂಜೂರು ತೆರಿಪಾಯರು. ಗಜಾನನ ಕ್ರಿಕೆಟರ್ಸ್ ಗಜಾನನ ಪನ್ನಗ ಗಣಪತಿ ದೇವರನ್ನು ದುಂಬುದಿಯದು ಕ್ರಿಕೆಟರ್ಸ್ ಐಟ್ಲ ಬಾರಿ ಪೊರ್ಲುದ ಟೈಟ್ಲ್ ಗಣಪತಿ ದೇವರೇ ಮುಖ್ಯ ರೈಟ್ ಹೊಸ ನಮೂನೆದ ಒಂಜಿ ಸಬ್ಜೆಕ್ಟ್ ಯಾನ್ ಕೀರ್ತನ ಇಲ್ಲಡೆ ಬರ್ತದ ಸಬ್ಜೆಕ್ಟ್ದ ಬಗ್ಗೆ ಪನ್ನಗ ಹಿಂಗೆ ಮಸ್ತ್ ಖುಷಿ ಆಣ ದಯನ್ ಪನ್ನಗ ಒಂದು ಮಾತಾ ಸ್ಟೋರಿದ ಲೆಕ್ಕ ಒಂಜಿ ವಿಭಿನ್ನವಾದ ಸ್ಟೋರಿ ಕ್ರಿಕೆಟ್ದ ಮಿತ್ತು ಇಡೀ ಕತೆ ಹೋಗ್ಕೊಂಡು ಆ ಕತೆ ಒಂಜಿ ಎಡ್ಡೆ ಪೊರ್ಲುದ ಎಂಡಿಂಗ್ ಬರ್ಕೊಂಡು ಪನ್ನಗ ಫುಲ್ಲು ಕಾಮಿಡಿ ಫಿಲ್ಮು ಪ್ರಜ್ವಲ್ ಶೆಟ್ಟರ್ನ ನಿರ್ಮಾಣ ಮೂಡಿದು ಬರ್ಪುನಂಚಿನ ಚಿತ್ರ ಎಟ್ಟು ಅದ್ಭುತವಾಯಿನಂಚಿನ ಕಲಾವಿದರು ಮಸ್ತ್ ಜನ ಉಳ್ಳೇರು ತುಳು ಕನ್ನಡದ ಅದ್ಭುತ ಕಲಾವಿದರು ಉಳ್ಳೇರು ಭಾರಿ ಪೊರ್ಲ ಕಂಟೆ ಮೂಡಿದು ಬೈದಿನ ಚಿತ್ರ ಇಲ್ಲಿ ಕಟ್ಟರೆ ಸುರುಕು ನಮ್ಮ ಒಂಜಿ ಪ್ಲ್ಯಾನಿಂಗ್ ಮಲ್ಪೋಗೆ ಅಂಚೈನಿ ಪೋಸ್ಟರ್ ಬಿಡುಗಡೆ ನಮ್ಮ ಪ್ಲ್ಯಾನಿಂಗ್ ಇನಿ ಸ್ಟಾರ್ಟ್ ಮಲ್ದ ನಿಖಲ ಪತ್ರಕರ್ತ ಮಾಧ್ಯಮ ಮಿತ್ರರನ್ನ ನಿಖಲ ಪೂರ ಪ್ರೀತಿ ಆಶೀರ್ವಾದ ಪೋಡು ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲ ತುಳುನಾಡದ ನಮ್ಮ ಪ್ರತಿವರಿಯನ್ನೆಲ್ಲ ಪ್ರೀತಿ ಆಶೀರ್ವಾದ ನಿಕ್ಕು ಪಡೆದ ಪನ್ನಗ ಕುಳಾಯಿ ಮಾಧವ ಭಂಡಾರಿ ಪನ್ನಗ ನಮ್ಮ ಅದ್ಭುತವಾದ ನಂಚಿನ ಯಕ್ಷಗಾನದ ಕಲಾವಿದೆ ಅರ್ನ ಮಗೆ ಕೀರ್ತನ ಭಂಡಾರಿ ಅದ್ಭುತ ಒಂಜಿ ಪ್ರತಿಭೆ ಎಡ್ಡೆ ಟ್ಯಾಲೆಂಟೆಡ್ ಮಸ್ತ್ ಎಡ್ಡೆ ಶೋಕದ ರಚನೆ ಕೃತಿಮದ ಬೇರೆ ಪೇರು ಮಸ್ತ್ ಅದ್ಭುತವಾದ ಕಲಾವಿದೆ ಅರ್ನ ಒಂಜಿ ಸುರೂತ ನಿರ್ದೇಶನದ ಚಿತ್ರ ಅತ್ಯಂತ ಯಶಸ್ವಿಯಾವಡು ಮಾತಿರಲಿ ಎಡ್ಡೆವಾಡು ನಿಖಲ ಪ್ರೀತಿ ಆಶೀರ್ವಾದ ಸದಾ ಉಪ್ಪಡು ಮಾತು. ನಾಯಕಿ ನಟರಾದ ವಿನೀತ್ ಕುಮಾರ್, ನಾಯಕಿಯಾದ ಅನ್ವಿತಾ ಸಾಗರ್, ಸಮಂತಾ ಅಮೀನ್ ಬೊಕ್ಕ ನವೀನ್ ಡಿ ಪಾಟೀಲ್, ಅರವಿಂದ್ ಬೋಳಾರ್, ಪ್ರಕಾಶ್ ತುಮಿನಾಡ್, ಭೋಜರಾಜ್ ವಾಮಂಜೂರು, ದೀಪಕ್ ರೈ, ಉಮೇಶ್ ಮಿಜ್ಜಾ, ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಇಂಚಿತಿ ಪ್ರಮುಖರು ನಟನೆ ಮಲ್ಪೆರೆ ಉಳ್ಳೇರು. ಪ್ರಸನ್ನ ಶೆಟ್ಟಿ ಬೈಲೂರು ಚಿತ್ರಗ ಸಂಭಾಷಣೆ ಬರೆದು ಪ್ರಜ್ವಲ್ ಶೆಟ್ಟಿ ಕಲಾನಾಯಕರಾದ ನಟಿಸಾಯರ ಉಳ್ಳೇರ್ ಪಣದ ನಿರ್ದೇಶಕರು ಕೀರ್ತನ್ ಭಂಡಾರಿ ಮಾಹಿತಿ ಕೊರಿಯರು. ಊರುಡು ಉಪ್ಪುನ ಗಜಾನನ ಕ್ರಿಕೆಟರ್ಸ್ ಪನ್ಪುನಂಚಿನ ಒಂಜಿ ಟೀಮ್ದ ಕತೆ ನಮಗೆ ಗೊತ್ತುಂಡು. ಈ ಒಂಜಿ ಕೋಸ್ಟಲ್ ಏರಿಯಾ ನಮ್ಮದಾದ ಉಂಡ ಮೂಲ ಕಂಪ್ಲೀಟ್ ಅಂಡ್ರಮ್ ಕ್ರಿಕೆಟ್ ಪಂಡ ಮಸ್ತ್ ಕ್ರೇಜ್ ಪಿದೆದಕಲೆ ಆತ ಗೊತ್ತುಜ್ಜಿ ಅನ್ನ ಅಂಡ್ರಮ್ ಕ್ರಿಕೆಟ್ ಪಂಡ ಅಬೇನೇ ನಂಬುದು ಬದುಕುನಕುಲ್ಲ ಏತೋ ಜನ ಉಳ್ಳೇರು ಅಂಚಾದ ಆ ಒಂಜಿ ಸಬ್ಜೆಕ್ಟ್ ಇದ್ರ ಮಟ್ಟ ಹೂವೇ ನಮ್ಮ ತುಳು ಅವಡು ಕನ್ನಡ ಅವಡು ಔಸ್ ಒಂದೇಟ್ ಲ್ಯಾಂಗ್ವೇಜಸ್ ಬೈಜ್ಜಿ ಸೊ ಅವನು ಮಲ್ಪುಗ ಪಂದ ಪ್ಲ್ಯಾನ್ ಬರ್ತಾನೆ ಅವ್ನು ಮಲ್ಪನಾಗ ಬ್ಯಾತೆ ಲ್ಯಾಂಗ್ವೇಜ್ ಇರ್ದಾಗ ತುಳುಟೆ ಮಲ್ಪುಗ ಅಂತ ಪನ್ನಾಗ ಎಂಕ್ಲೆಗ್ ಸುರುತ್ತ ಬೆರಿತಂಗ್ ಕೊರ್ನಿ ಪ್ರಜ್ವಲ್ ಶೆಟ್ಟಿ ಮೇರೆ ಕತೆ ಆರಡ ಪನ್ನಾಗ ಅವ್ರಿಗೆ ಕತೆ ಮಸ್ತ್ ಇಷ್ಟ ಅಂಡ್ ಆಯ್ರದು ಬೊಕ್ಕ ಒಂಜಿ ಅಂಡ್ರಮ್ ಕ್ರಿಕೆಟ್ದ ಬಗ್ಗೆ ಅವ್ರಿಗೆ ಒಂಚೂರು ನನಾತ್ ಜಾಸ್ತಿ ತೆರಿಯರು ಒಂತ ಟೈಮ್ದ ತೊಂಡಿರು ಆಯ್ತ ಬಗ್ಗೆ ಅವ್ರಿಗೆ ಜಾಸ್ತಿ ತೆರಿ ಬೊಕ್ಕ ಆರ್ ಈ ಸಿನಿಮಾಗೆ ಬಂಡವಾಳ ಬಾಡುವ ಬಂದು ಒತ್ತೊಂಡಿರು ಕಂಪ್ಲೀಟ್ ಆದ ಈ ಒಂಜಿ ಸಿನಿಮಾ ಒಂಜಿ ಜಂತೊಟ್ಟು ಪನ್ಪುನ ಒಂಜಿ ಹಳ್ಳಿಡ ನಡಪುಂಡು ಅಂಚನೆ ಜಂತೊಟ್ಟು ಮಿತ್ತೊಟ್ಟು ನಡಪು ಒಂಜಿ ಇಂಡಿಯಾ ಪಾಕಿಸ್ತಾನ ಎತ್ತಿರಕ್ಕವು ಈ ಕ್ರಿಕೆಟ್ ಅಂಡ್ರಮ್ ಟೂರ್ನಮೆಂಟ್ದ ವಿಷಯ ಸೊ ಐತನೊಟ್ಟು ಇಡೀ ಸಿನಿಮಾ ಪೋಪುಂಡು ನಮ್ಮ ಈ ಸಿನಿಮಾನ ಯಾನ ನಿರ್ದೇಶನ ಮಲ್ತೊಂದಿಲ್ಲ ಐತ ಒಟ್ಟಿಗೆ ಎಂಕಲ್ನ DOP ಆದ ತೂದುಪರ್ ಗಿರ್ಗೇಟ್ ಅವಡ್ ಸರ್ಕಸ್ ಅವಡ್ ಬೊಕ್ಕ ಗಂಜಾರ್ ಅವಡ್ ನೆತ್ತ ಪೂರ DOP ನಿರಂಜನ್ ದಾಸ್ ಎಂಕಲ್ನೊಟ್ಟಿಗೆ ಉಳ್ಳೇರು ಆಯ್ರದು ಬೊಕ್ಕ ಎಂಕಲ್ನ ಪ್ರೊಡ್ಯೂಸರ್ದಾದ ಉಳ್ಳೇರ ಅವ್ರು ದುಂಬುರ್ದಿಂಚಿಲ ಮಾಡಲಿಂಗ್ ಫೀಲ್ಡ್ ಅವಡ್ ಆ್ಯಕ್ಟಿಂಗ್ ಫೀಲ್ಡ್ ಇತ್ತಿನಾರು ನಾನು ದುಬೈಗೆ ಆರ್ನ ಒಂದು ಜಾತಿ ಕೆಲಸದಾರ ಪೋಯ್ ನಡೆದ ಹತ್ರ ಈಗ ಟೈಮ್ ಕೊರ್ರ ಒಂದು ಇತ್ತಜಿ ಅಂಡ್ ರೈಟ್ ಟೈಮ್ ಪನ್ಪಿಲಕ ಎಂಕ್ಲೆಗೆ ದಿಕ್ಕಿದ್ದಾರೆ ಆಯ್ತು ಒಟ್ಟಿಗೆ ನೆಟ್ಟೊಂಜಿ ಲೀಡ್ ವಿಲನ್ ರೋಲ್ ಮಲ್ತೊಂದುಲ್ಲೇರು ಆಯ್ತು ಒಟ್ಟಿಗೆ ನಮ್ಮ ಭೋಜನ್ನೇ ಉಳ್ಳೇರು ಭಾರಿ ಶೋಕದ ರೋಲ್ನು ಭೋಜನ್ನೆಲ್ಲ ಮಲ್ತೊಂದುಲ್ಲೇರು ಪನ್ನೊಂದೇಜಿ ಪ್ರತಿ ಸಿನಿಮಾಡ್ಲ ಪೊರ್ಲದ ರೋಲ್ಸ್ ಮಲ್ತೊಂಬೈದೇರು ಅಂಚೆ ಎಂಕಲ್ನ ಇನ್ನಿತ್ತ ಒಂದು ಲೇಸಿಗೆ ಸರ್ವತೋಮ್ ಶೆಟ್ರು ಬೈದ್ರು ಮಸ್ತ್ ಖುಷಿ ಅಂಡಾರ ಬತ್ತಿನ ಅಂಚೆ ಲೀಡ್ ಅದು ವಿನೀತ್ ಮಲ್ತೊಂದುಲ್ಲೇರು ರಾ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಮಸ್ತ್ ಸಿನಿಮಾ ದುಂಬುದಿನ ನಮ್ಮ ತೂತ ಸೊ ಆರು ಮಲ್ತೊಂದುಲ್ಲೇರು ಐದು ಬೊಕ್ಕ ಫೀಮೇಲ್ ಲೀಡ್ 2 ಜನ ಬರ್ಕೊಂಡು ಒಂಜಿ ಅನ್ವಿತಾ ಸಾಗರ್ ಮಲ್ತೊಂದುಲ್ಲೇರು ಬೊಕ್ಕ ಕುಡೊಂಜಿ ಸಮತಾ ಅಮೀನ್ ಬೊಕ್ಕ ಎಂಕಲ್ನ ಇಡೀ ಟೀಮ್ ಉಂಡು
ಸಿನಿಮಾದ ಮ್ಯೂಸಿಕ್ ಸೃಜನ್ ಕುಮಾರ್ ತೋನ್ಸೆ ಮಲ್ತೊಂದುಲ್ಲೇರು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಮಲ್ತಿ ಬೊಕ್ಕ ಆರ್ನ ಸೆಕೆಂಡ್ ಸಿನಿಮಾ ಒಂದು ಬೊಕ್ಕ ಎಂಗಲ್ನ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ಸ್ ಉಲ್ಲೇರು ಐತ ಒಟ್ಟಿಗೆ ಎಂಗ ಸುಜಯ್ ಪಂದ್ ಕೋ ಡೈರೆಕ್ಟರ್ ಉಲ್ಲೇರು ಸೊ ಇಡೀ ಟೀಮ್ ಮೂಲುಂಡು. ನಿರ್ಮಾಪಕರು ಪ್ರಜ್ವಲ್ ಶೆಟ್ಟಿ, ಕ್ಯಾಮರಾಮ್ಯಾನ್ ನಿರಂಜನ್ ದಾಸ್, ನಟಿ ವಿನೀತ್ ಕುಮಾರ್, ನಟಿ ಅನ್ವಿತಾ ಸಾಗರ್, ಸಮಂತಾ ಅಮೀನ್, ಸರ್ವೋತ್ತಮ್ ಶೆಟ್ಟಿ ಈ ಪೊರ್ತೋಟುಗೆ ಎತ್ತೇರು. ಮಿತ್ ಪ್ರೀತಿ ನಮ್ಮ ಇಂಡಿಯನ್ಸ್ಗೆ ಪೂರೈರೆಗ್ಲು ಉಂಡು. ಕ್ರಿಕೆಟ್ದ ಒಂಜಿ ಸಬ್ಜೆಕ್ಟೆಡ್ ನಮ್ಮ ತುಳುನಾಡು ಈತ್ನೆಟ ಸಿನಿಮಾ ಬೈಜಿ ಅಂಚ ಕೀರ್ತನು ತುಳುನಾಡು ಸಬ್ಜೆಕ್ಟೆಡ್ ನಮ್ಮ ಅಂಡರಾಮ್ದ ವಿಷಯಡ್ ಮೂವಿ ಮಲ್ಪೇರು ಪನ್ನಗ ಐಡ್ದೆಚ್ಚ ಎಕ್ಸೈಟ್ಮೆಂಟ್ ಎಂಕಿತ್ತಜಿ. ಕ್ರಿಕೆಟ್ ಯಾನ್ ದುಂಬುರದಿಂಚಿ ಗೊಬ್ಬೊಂದಿತ್ತೆ, ಐ ಆಮ್ ಅ ಗುಡ್ ಕ್ರಿಕೆಟರ್ ಆಂಡ್ ಅವು ಅಂಡರಾಮ್ ಸಿನಿಮಾ ನಮ್ಮ ಮಲ್ಪೋಡು ఒక ಜನಕ್ಲೆಗೊಂಜಿ ಅಕಲ್ನ ಫೀಲಿಂಗ್, ಅಕಲ್ನ ಎಕ್ಸೈಟ್ಮೆಂಟ್, ಅಕಲ್ನ ಜೋಶ್ ತೂಪ ಹೊಡೊಂದು ಅವು ಇಂಕಲ್ನ ಪ್ರಯತ್ನ ಉಂಡು ಸಿನಿಮಾಡ್ ಗೊತ್ತಾಗ್ಬಿಡ್ಲಿಗೊಂಜಿ ದಾದನ ಬಂದಾಗೊಂಜಿ ದಾದನ ಹೊಸ ಪ್ರಯತ್ನಗ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಒಂಜಿ ಪಿದಾಡ್ದನ ಬಂದು ಐಕ್ ಫಸ್ಟ್ ಆಫ್ ಆಲ್ ಒಂಜಿ ರೀಸನ್ ಏರಂದು ಕೇಂಡ ಪ್ರಜ್ವಲ್ ಶೆಟ್ಟರ್ನ ಪುದರ್ ಪಂಪೆ. ಪ್ರಜ್ವಲ್ ಶೆಟ್ಟರ್ ಈ ಸ್ಕ್ರಿಪ್ಟನ್ ಕೇಂದ್ ನೆಟ್ಟ ಪೊಟೆನ್ಷಿಯಲ್ನ ತೂದು ಎಂಕಲೊಟ್ಟಿಗೆ ಜಾಯ್ನ್ ಆಯ್ರು. ಸೊ ಅಂಚಾದ ಫಸ್ಟ್ ಆಫ್ ಆಲ್ ಪ್ರಜ್ವಲ್ ಶೆಟ್ಟರ್ ಇರ್ನ ಈ ಒಂಜಿ ಪ್ರಯತ್ನಗ ಎಂಕಲ್ ಪೂರ ಇರ್ನೊಟ್ಟುಗುಲ್ಲ ದೀರ್ಘವಾದ ಇರ್ ಪೋಂದುಲ್ಲರು ದಾದನ ಒಂಜಿ ಕನೆಯರೆ. ಆ್ಯಂಡ್ ಐದೊಕ್ಕ ಐತ ಒಟ್ಟುಗು ಎಂಕುಲು ಇಂಡಸ್ಟ್ರಿದ ಹೊಸ ಮೋನೆಲು ಐತ ಒಟ್ಟುಗು ಭೋಜಣ್ಣೆ, ಅರವಿಂದಣ್ಣೆ, ನವೀನ್ ಮಾಮ ಅಕ್ಲು ಒಟ್ಟುಗು ಸೇರ್ದು ರಡ್ಡಲ ಒಂಜಿ ಬ್ಲೆಂಡ್ ಆದ ತುಳುಕು ದಾದ ಬೋಡ ಜನಕುಲಿದ ದಾದ ಎಕ್ಸ್ಪೆಕ್ಟ್ ಮಲ್ತೊಂದುಲ್ಲರ ಅವೆಲ್ಲ ಬೊಕ ಒಂಜಿ ಸ್ಟೋರಿ ವೈಸ್ಲ ಎಡ್ಡೆ ಬ್ಲೆಂಡ್ ಮಲ್ಪರೆ. ಕೀರ್ತನ್ ಭಂಡಾರಿ ಆರ್ ಸ್ಕ್ರಿಪ್ಟ್ ಎಡ್ಡೆ ರೆಡಿ ಮಲ್ತೇರು ಐಡ್ದು ಬೊಕ್ಕ ಮೆಚ್ಚೋಡು ಕೀರ್ತನ್ ಭಂಡಾರಿ ಮೆಚ್ಚೋಡು ಆ್ಯಕ್ಚುಲಿ ಇದು ಅದನ್ನು ಮನಗ ಲಾಸ್ಟ್ ಬೆಂಚ್ ಒಂಜಿ ಐತ ರೈಟಿಂಗ್ ಮಲ್ದೆತ್ತೇರು ಐಡ್ದು ಬೊಕ ಬೇತೆ ಬೇತೆ ಫಿಲ್ಮ್ಸ್ಗೆ ಲಿರಿಕ್ಸ್ ಬರೆಯೋದಿತ್ತೇರು ಶಾರ್ಲಿ ಅವಡು ಇಂಗ್ಲ ಒಂದು ಮೊಟ್ಟೆಯ ಕತೆ ಅವಡು. ಸೊ ಅದು ಆರಿ ಸತಿ ತುಳುಟು ಒಂದು ಎಡ್ಡೆ ಪ್ರಯತ್ನ ಮಲ್ದೆ ಅದು ಎಡ್ಡೆ ಪುನಃ ಪ್ರಸನ್ನ ಶೆಟ್ಟಿ ಬೈಲೂರಿನ ಡೈಲಾಗ್ ಉಂಡು ಆ್ಯಂಡ್ ಎಂಕಲ್ ಒಂಜಿ 2 ದಿನ ಸ್ಕ್ರಿಪ್ಟ್ ಕುಲ್ಯ ಅಂಚ ಅದು ಪೊಟೆನ್ಷಿಯಲ್ ಗೊತ್ತಾಂಡು ಸ್ಕ್ರಿಪ್ಟ್ದ ಬಗ್ಗೆ ಅಂದು ಐಡ್ದು ಒಕ್ಕ ಕುರೊಂಜಿ ಪ್ಲಸ್ ಪಾಯಿಂಟ್ ಸರ್ವೋತ್ತಮ ಅಂಕಲ್ ಇಂಕಲ್ನೊಟ್ಟು ಗುಲ್ಲೇರು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ಗೆ ಅಪಗ ದುಬೈಡ್ ಸಾರತ್ತ 300 ಜನ ತೂತೇರು ಅವು ಸರ್ನಕ್ಲ ಒಂಜಿ ಕೆಪಾಸಿಟಿಡ್ ಅವು ಪೂರ ಆಯ್ನಿ ರಾಜ್ ಸೌಂಡ್ಸ್ ಐಕ ಡೆಫಿನೆಟ್ಲಿ ಒಂಜಿ ಬತ್ತದ ಪೋಪಿನ ಒಂಜಿ ಕ್ಯಾರೆಕ್ಟರ್ ಅತ್ತು ಇಜಂಡ ಒಂಜಿ ಹೀರೋಯಿನ್ ಪಂಡ ಒಂಜಿ ದಾದ ಪನ್ಪೆರೈಕ್ ಗಾರ್ಜಿಯಸ್ ಸ್ಟೇಟ್ಮೆಂಟ್ ಇಜಂಡ ಒಂಜಿ ಮಾಡೆಲ್ ಅಕ್ಕ ಅತ್ತು ಒಂದು ಮೂವಿಡ್. ಸೊ ರಡ್ಡು ಜನಕ್ಲೆಲ್ಲ ಆತೆ ಒಂಜಿ ಸ್ಕ್ರೀನ್ ಸ್ಪೇಸ್ ಉಂಡು ಆ್ಯಂಡ್ ದರ್ ಇಸ್ ಲಾಡ್ ಆಫ್ ಆ್ಯಕ್ಟಿಂಗ್ ಸ್ಕೋಪ್ ಆ್ಯಂಡ್ ಐ ಆಮ್ ಹ್ಯಾಪಿ ಫಾರ್ ದ್ಯಾಟ್. ದ್ಯಾಟ್ಸ್ ಒನ್ ಆಫ್ ದ ಮೇನ್ ರೀಸನ್ ವೈ ಐ ಅಗ್ರೀಡ್ ಫಾರ್ ದ ಸ್ಕ್ರಿಪ್ಟ್ ಆ್ಯಂಡ್ ಆರೊಂಜಿ ಪಂತಿನ ವೇ ಇಂಕ ಆ್ಯಕ್ಚುಲಿ ಇಷ್ಟ ಅಂಡ್ ಪಂಡರ್ ಬಟ್ he was like no, we have to show you very different at ತೋರ್ಸ್ಪಾವಡಿರೇನು ಆ್ಯಂಡ್ ಇದು ನಾವು ಒಂಜಿ ಕಮ್ ಬ್ಯಾಕ್ ಪ್ರಾಜೆಕ್ಟ್ ಆದುಪ್ಪುಂಡು. ಸೊ ಮಾತಾ ಪಂಡರ್ ಆ್ಯಂಡ್ ನಿಂಗೆ ಮೇನ್ ಇಷ್ಟ ಆಯ್ನಿ ಕ್ರಿಕೆಟ್ ಕಾನ್ಸೆಪ್ಟ್. ಫಸ್ಟ್ ಸುರುಕಾದ ಇಂಕ ಥ್ಯಾಂಕ್ ಯು ಪನ್ನೋಡ ಅಂಡ ಇಂಕ ಕೀರ್ತನ್ ಭಂಡಾರಿ ಬಾಕ ಪ್ರಜ್ವಲ್ ಸರ್ ಅವ್ರಿಗೆ ಥ್ಯಾಂಕ್ ಯು ಪನ್ನೋಡು ದಾಪಂಡ ಒಂದೊಂಜಿ ಅಪಾರ್ಚುನಿಟಿ ಕೊರ್ರೆ ನಮಗೆ ನಂಬಿಕೆ ದಿಯರೆ ಬಾರಿ ಪೊರ್ಲುಡ್ ಬರೆತೇರು ಕೀರ್ತನ್ ಸ್ಟೋರಿ ಯಾರು ಪನ್ನಗ ಐಟ್ ಸ್ಟೋರಿ ಕಾಮಿಡಿ ಆವಡು ಇಮೋಷನ್ಸ್ ಆವಡು ಮಾತೊಂಜಿ ಪ್ರತಿ ವಿಷಯ ಒಂಜಿ ಕ್ಯಾರೆಕ್ಟರ್ಗೆ ಡಿಫೈನ್ ಮಲ್ಪನಾಗ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ತೇರು ಏರ್ಲ ಮೆತ್ತು ತಿರ್ತಿಜ್ಜೇರು ಮಾತಿಗೆ ಈಕ್ವಲಿ ಒಂಜಿ ಸ್ಕ್ರೀನ್ ಪ್ಲೇ ಕೊಡ್ತೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್. ತುಳು ಸಿನಿಮಾ ಗಜಾನನ ಕ್ರಿಕೆಟರ್ಸ್ ನೆಕ್ಯಾನು ಅಭಿನಂದನೆ ಪಡೆದುಳ್ಳ ನೆಟ್ಟು ಮೂಜಿ ವಿಧ ಬರ್ಕೊಂಡು ಒಂಜಿ ತಾರಗಣ ತೋರೆಪಂಡ ನೆಟ್ಟು ಮಾತ ಅನುಭವ ಎತ್ತಿನ ತಾರಗಣ ಉಂಡು ನೆಟ್ಟು ವಾಮಂಜುರುಲ್ಲೆರು ಆನಂದ್ ಬೋಳಾರುಲ್ಲೆರು ಅಂಚನೆ ಅರವಿಂದ ಬೋಳಾರುಲ್ಲೆರು ಬೊಕ್ಕ ಅಂಚನೆ ನವೀನ್ ಡಿ ಪಾಟೀಲ್ ಇಂಚ ಮಸ್ತ್ ಜನ ಹೀರೋ ಅದು ನಮ್ಮ ವಿನೀತ್ ಕುಮಾರ್ ಉಲ್ಲೆರು ವಿನೀತ್ ರಾಜ್ ಆ್ಯಂಡ್ ಸೌಂಡ್ಸ್ ಬಾರ್ಲಾಯ್ ಕೆಲಸ ಮಲ್ದಿದ್ದಾರೆ ಅವತ್ತಂದೆ ನೆಟ್ಟು ಒಂದು ಮೊಟ್ಟೆಯ ಕಥೆಯಲ್ಲಿ ಎಡ್ಡೆ ರೋಲ್ ಮಲ್ದಿರಾರು ಅಂಜಾದು ಪನ ಈ ಸಿನಿಮಾ ಯಶಸ್ವಿ ಆಪಿನ ಹೇಳಿದ ಒಂದು ಸಂಶಯ ಇದ್ದಿ.